ಕೈತಲ್ದ ಒಂಜಿ ಸಂಘಟನೆ ನಮ್ಮ ಉಳಿತನ ಬೋಳಾರ ದಕ್ಕಲು ಬೋಳಿಯ ಕರೆಟ್ ಕರಿಯ ಕರೆಟ್ ನಾರಾವಿ ದಕ್ಕಲು ಅಡ್ಡಪಲ ಇದೆ ಫೈನಲ್ the ಸ್ಪರ್ಧೆ. ಕರಿಯದೆ ಸಿಂಗರಾಯ ಕರೆತ ಕರಿಯ ಕರೆತ ನಾರಾವಿ ಯುವರಾಜೇಂದ್ರ ಒಂಜಲ್ ನಂಬರ್ದಲ್ಲಿಗೆ ಸುರೂತ ವರ್ಷದ ಬಳುಕುಂಜದ ಕರಿಯ ದೇಸಿಂಗ ಬುಳಿಯ ದೇಸಿಂಗ ಜೋಡುಕರೆ ಕಂಬಳಕೂಟದ ಅಡ್ಡಪ್ಪಲಾಯದ ವಿಭಾಗದ ಒಂದನೇ ಬಹುಮಾನ. ಬುಳಿಯ ಕರೆಟ್ ಬತ್ತಿನ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನೇರ್ಲಿಗೆ ಬಳುಕುಂಜದ ಕೂಟದ ಅಡ್ಡಪಲಾದ ವಿಭಾಗದ ರಡ್ಡನೇ ಬಹುಮಾನ. ಒಟ್ಟುಗು ಕುಡೋರ ಕರ್ನೀರ ದಕ್ಕಲು ಬೋಳಿಯ ಕರೆಟ್ ಕರಿಯ ಕರೆಟ್ ನಲ್ಲೂರು ಬಜಗೋಳಿ ದಕ್ಕಲು ನಾಗರದ ಎಲ್ಲೇ ವಿಭಾಗದ ಫೈನಲ್ the ಸ್ಪರ್ಧೆ. ಕರಿಯದೇ ಸಿಂಗರಾಯ ಕರೆತ ಕರಿಯದೇ ಸಿಂಗರಾಯ ಕರೆತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜ ನಂಬರ್ ದಲ್ಲಿಗೆ ನಾಯರ್ದ ಎಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ ಅಜಿಪ್ಪತ್ತ ಒಂಜತೆ ಇರಲಿಡೆ ನಾಯರ್ದ ಎಲ್ಲಿ ವಿಭಾಗದ ಇನಿದ ಕೂಟದ ಒಂದನೇ ಬಹುಮಾನ 11:45. ಬೊಳಿಯ ಕರೆಟ್ ಬತ್ತಿನ ಕರ್ನೀರೆ ಅಶ್ರಫಿರ್ನರ್ಲಿಗೆ ಬಳುಕುಂಜದ ಸುರತ ವರ್ಷದ ಕೂಟದ ನಾಯರ್ದ ಎಲ್ಲಿ ವಿಭಾಗದ ರಡ್ಡನೇ ಬಹುಮಾನ 11:63. ಒಂದನೇ ಬಹುಮಾನದ ತೀರ್ಪುಡೆನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಒಂಜನ ನಂಬರ್ ಗಿಡ ಏನಾರು ಕಕ್ಕೆ ಪದವು ಮಹಮ್ಮಾಯಿ ಗೌತಮ ಗೌಡ್ರು. ಎರಡನೇ ಬಹುಮಾನದ ತೀರ್ಪುಡೆನ ಕರ್ನೇರೆ ಅಶ್ರಫಿನ ಗಿಡ ಏನಾರು ಮಂಗಲ್ಪಾಡಿ ರಕ್ಷಿತೇರು. ಕಕ್ಕೆ ಪದ ಪೆರಂಗಾಲ್ ದಕ್ಕಲು ಬಳಿಯ ಕರೆಟ್ ಕರಿಯ ಕರೆಟ್ ಬೆಳ್ಳಿಪಾಡಿ ಕೈಪದಕಲು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಕರಿಯ ಕರೆತ ಕರಿಯತೆ ಸಿಂಗರಾಯ ಕರೆತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಬಂಡ ಬಳುಕುಂಜದ ಕರಿಯ ದೇಸಿಂಗರಾಯ ಬುಳಿಗ ದೇಸಿಂಗರಾಯ ಜೋಳುಕರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ 11:52. ಬುಳಿಯ ದೇಸಿಂಗರಾಯ ಕರೆಟ್ ಬತ್ತಿನ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೆಲ್ಲಿಗೆ ನಾಯರದ ಮಲ್ಲ ವಿಭಾಗದ ಇನಿದ ಕೂಟದ ರಡ್ಡನೇ ಬಹುಮಾನ 11:56. ಹೊರ ಚಪ್ಪಾಳೆ ಕೊರೋಣ. 11:52 11:56. ಸೋತ್ಕಲ್ ಪಂಚ ಯೋಗೀಶ್ ಪೂಜಾರ್ನೆಲ್ಲ ಕರಿಯ ದೇಸಿಂಗರಾಯ ಕರೆಕ್ಟ್. ತೊಡಾರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ನೆಲ್ಲ ಬುಳಿಯ ದೇಸಿಂಗರಾಯ ಕರೆಕ್ಟ್. ಬಲ್ಲದ ಫೈನಲ್ ಸ್ಪರ್ಧೆ ಬುಳಿಯ ದೇಸಿಂಗರಾಯ ಕರುತ್ತ ಬುಳಿಯ ದೇಸಿಂಗರಾಯ ಕರುತ್ತ ತೊಡಾರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರನೆರ್ಲೆಗೆ ಬಳಕುಂಜದ ಕಮಲದ ಬಲ್ಲದೆಲೆ ವಿಭಾಗದ ಒಂದನೇ ಬಹುಮಾನ. ಕರಿಯದೇ ಸಿಂಗರಾಯ ಕರಡ್ವತ್ತನ ಸುರತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರನ ಒಂದನೇ ನಂಬರ್ದಲ್ಲಿಗೆ ಬಲದೆಲೆ ವಿಭಾಗದ ಬಳಕುಂಜದ ಕಂಬಳದ ರಡ್ಡನೇ ಬಹುಮಾನ. ಒಂದನೇ ಬಹುಮಾನದ ತೊಡಾರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ ನೆರಳಿಗಿಡಾಯಿನಾರು ಕಕ್ಕೆಪದವ್ ಪೆರಂಗಾಲ್ ಕೃತಿಕ್ ಗೌಡರ್. ಎರಡನೇ ಬಹುಮಾನದ ಸುರತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ಗಿಡಾಯಿನಾರು ಬೈಂದೂರು ವಿಶ್ವನಾಥ್ ದೇವಾಡ್ಗಿರ್. 12:18 12:30. ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರ್ದಲ್ಲಿ ಕರಿಯ ದೇಸಿಂಗರಾಯಕರ ವಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂದನೇ ನಂಬರ್ದಲ್ಲಿಗೆ ಬುಳಿಯ ದೇಸಿಂಗರಾಯಕರ ಬಲದ ಮಲ್ಲರ ಫೈನಲ್ ಸ್ಪರ್ಧೆ. ಕರಿಯ ದೇಸಿಂಗರಾಯಕರತ್ತ ಕರಿಯ ದೇಸಿಂಗರಾಯಕರತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜನೇ ನಂಬರ್ ದರ್ಲೆಗೆ. ಬಳಕುಂಜದ ಸುರೂತ ವರ್ಷದ ಬುಲೆದೆ ಸಿಂಗರಾಯ ಕರಿಯದೆ ಸಿಂಗರಾಯ ಜೋಡುಕರೆ ಕಮಲಕೂಟದ ಬಲ್ಲವಲ್ಲ ವಿಭಾಗದ ಒಂದನೇ ಬಹುಮಾನ. 11.72, 11.81. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂದನೇ ನಂಬರ್ ದರ್ಲೆಗೆ. ಬಲಕುಂಜ ಕಮಲದ ಸುರೂತ ವರ್ಷದ ಬಲ್ಲವಲ್ಲ ವಿಭಾಗದ ರಡ್ಡನೇ ಬಹುಮಾನ. ಒಂದನೇ ಬಹುಮಾನದ ನಂದಳಿಗೆ ಶ್ರೀಕಾಂತ ಭಟ್ನ ಒಂದನೇ ನಂಬರ್ ಗಿಡ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ. ಎರಡನೇ ಬಹುಮಾನದ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂದನೇ ನಂಬರ್ ಗಿಡ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರ.